ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಮೋಕೆ ಇಂದು ಒಂಜಿ ಅದ್ಭುತವಾಯಿ ನಂಚಿತ್ತು ನಾವು ಅಂಚನೆ ಪರಿಶುದ್ಧವಾಯಿ ನಂಚಿತ್ತು ನಾವು ಈ ಭೂಮಿದ ಮಿತ್ತು ನಮಕ್ ಒಂಜಿ ಅದ್ಭುತವಾಯಿನ ಅನುಭವ ಕೊರಪು ನಾವು ಅವು ಮೋಕೆ ಮಾತ್ರ. ಮೋಕೆ ಬುಡುಂಡ ನಮಕ್ ವೈಟ್ಲ ಅದ್ಭುತವಾಯಿನ ಅನುಭವ ತಿಕುಜಿ ಐಕ್ ಮೋಕೆನು ಪರಿಶುದ್ಧವಾಯಿ ನಂಚಿತ್ತು ನಾವು ಪಂದು ಪನ್ಪುನ. ಈ ಮೋಕೆ ಪನ್ಪುನೆಡು ರಡ್ಡು ವಿಧ ಉಂಟು. ಅಪ್ಪ ಅಮ್ಮನು ಮೋಕೆ ಮಲ್ಪುನವು, ಅಂಚನೆ ಮೆಗ್ದಿ ಪಲಯನು ಮೆಗ್ದಿನು ಮೋಕೆ ಮಲ್ಪುನವು, ಪ್ರಾಣಿಲೆನು ಪಕ್ಕಿಲೆನು ಮೋಕೆ ಮಲ್ಪುನವು, ಅಂಚನೆ ವಸ್ತುಲೆನು ಮೋಕೆ ಮಲ್ಪುನವು. ಒಂದು ಮಾತ ಒಂಜಿ ರೀತಿದ ಮೋಕೆ ಅಂಚನೆ ರಡ್ನೆದ ಮೋಕೆ ಓವು ಪಂಡ ನಮ್ಮ ಸಂಗಾತಿ ಆಪುನಕ್ಲೆನು ಮೋಕೆ ಮಲ್ಪುನವು. ಒಂಜಿ ಪೊನ್ನನ ಬಿಮ್ಮನು ತೂದು ಅಂಚನೆ ಆಲ್ನ ಕಲರ್ನು ತೂದು ಬರ್ಪುನವು ಅವು ಮೋಕೆ ಅತ್ತು. ಅವು ಒಂಜಿ ಅಟ್ರಾಕ್ಷನ್ ಆತೇ ಬಂದುಲೆ. ಅಂಚನೆ ನಮ್ಮ ಒಂಜಿ ಪೊನ್ನನು ಬುಡ್ದು ಬುಡುಂಡ ಆ ಪೊನ್ನಾಗ ದುಃಖ ಆಪುನ ಅಂಚನೆ ಬುಲಿಪೋಲು ಪನ್ಪುನ ಅವು ಮೋಕೆ ಅತ್ತು. ಅವು ಒಂಜಿ ಕರುಣೆ ಆತೆ. ನಮ್ಮ ಏತೇ ಅಕ್ಲೆಗೆ ಬೇನೆ ಕೊರಂಡಲ ನಮ್ಮ ಕೈ ಪತ್ತೊಂದೇ ಬತ್ತೇರಂಡ ಅವು ನಿಜವಾಯಿನ ಮೋಕೆ ಬಂದುಲೆ. ಪ್ರತಿದಿನ ಪ್ರಪಂಚಡು ಒಂಜಿ 30 ಲಕ್ಷದ 10 ಜನ ಮೋಕೆ ಮಲ್ಪೆರ ಸುರು ಮಲ್ಪೇರಿಗೆ. ನಮ್ಮ ಮೋಕೆ ಮಲ್ಪುನಕ್ಲೆನ ಕಣ್ಣನು 3 ನಿಮಿಷದ 10 ಪೊರ್ತು ತೂಂಡ 2 ಜನತ್ತಲ ಹಾರ್ಟ್ ಬೀಟ್ ಸಿಂಕ್ ಆದು ಒಂಜೇ ಲೆವೆಲ್ಡ್ ಹಾಕೋನ್ಯರ ಸುರು ಆಪುಂಡುಗೆ. ಪೊನ್ನುಲೆನ ದೇಹದ ಮಾತಾ ಅಂಗಾಂಗಲೆರ್ದುಲ ಅಕ್ಲೆನ ಬಿಮ್ಮನು ಬುಗರಂಡ ಪೊನ್ನುಲೆಗೆ ಎಡ್ಡೆ ಖುಷಿ ಆಪುಂಡುಗೆ. ಲವ್ವರ್ಸ್ನ ಮಧ್ಯಡು ಜಗಲ ಆಂಡ ಅಕಲು ದೂರ ಆಪೇರು ಪಂದು ಅತ್ತು. ಅಕಲು ನನಲ ಒರಿಯನು ಒರಿ ಸರಿ ಅರ್ಥ ಮಲ್ತೊಂದು ಜೆರು ಪಂಡುದು ಅರ್ಥ. 25% ಜನ ಆಣುಲು ಪೊನ್ನುಲೆಗೆ ಕಿಸ್ಸು ಮಲ್ಪುನಗ ತರೇನು ಬಲತ್ತ ಪುಡೆಕ್ ಬಗ್ಗ ಬೆರಿಗೆ. ಖಂಡನಿ ಆಯಿನಾಯೇ ಬೊಲ್ಪುಗು ಲಕ್ಕನಗ ಬುಡೆದಿಗು ಕಿಸ್ಸು ಕೊರಂಡ ಆಯೆ ಸಾಧಾರಣವಾದ ಬದುಕುನ ವರ್ಷರ್ದು 5 ವರ್ಷ ಜಾಸ್ತಿ ಬದುಕು ಬೇಗೆ. ನಮ ಸೌಂಡು ಮಲ್ಪಂದೆ ಕಲರ್ಫುಲ್ ಪಂದು ಪಂಡ ತೂಪುನಕ್ಲೆಗ್ ಅವು ಐ ಲವ್ ಯು ಪಂದು ಪನ್ಲೆಕ ಆಪುಂಡಿಗೆ ನಿಖಿಲ್ಲ ಹೊರ ಟ್ರೈ ಮಲ್ತು ತೂಲೆ ಬಂದುಲೆ. ನಮ ಒಂಜಿ ವ್ಯಕ್ತಿನ 100% ನಂಬುಂಡ ಜೀವನ ಪರ್ಯಂತ ಮೋಕೆ ತಿಕ್ಕೊಂಡು ಆಂಡ 2 ಜನಕ್ಕಲ ಒರಿಯನ ಮಿತ್ತು ಒರಿಯಾಗ ನಂಬಿಕೆ ಬೋಡು. ಒರಿಯರ್ದು ಒರಿ ಎಲ್ಲಿಯ ವಿಷಯಗ ಕಂಪ್ಲೇಂಟ್ ಮಲ್ತೊನ್ಯರ ಬಲ್ಲಿ ಅಂಚನೆ ಪೂರಾ ವಿಷಯಲೆಡ್ಲ ಒರಿಯನು ಒರಿ ಶೇರ್ ಮಲ್ತೊನೋಡು. ಮೋಕೆ ಪನ್ಪುನ ಒಂಜಿ ಶೋಕುಗು ಬೋಡಾತು ಆಪುನ ಅತ್ತು. ಅವು ಒಂಜಿ ವ್ಯಕ್ತಿನ ವರ್ತನೆದ ಮಿತ್ತು ನಿಜವಾಯಿನ ಮೋಕೆ ಪುಟ್ಟುನ. ಈ ಮೆದುಳು ಪನ್ಪುನವು ನಮ್ಮ ಜೀವದ ಒಂಜಿ ಅದ್ಭುತವಾಯಿನ ಪಾರ್ಟ್. ಇಂದು ಈ ಮೋಕೆ ಮನ್ಪುನ ಪೊರ್ತುಡು ಕೆಲಸನ ಕಮ್ಮಿ ಮಲ್ಪುಂಡಿಗೆ. ನಮಕ್ ಏಪಾಂಡಲ ತರೆಬೇನೆ ಆಂಡ ನಮ ಮೋಕೆ ಮಲ್ಪುನಗ್ಲೇನು 5 ನಿಮಿಷ ತರ್ಕದ ಪತ್ತಂಡ ತರೆಬೇನೆ ಕಮ್ಮಿ ಆಪುಂಡಿಗೆ. ಒಂಜಿ ಫಸ್ಟ್ ಟೈಮ್ ಲವ್ ಮಲ್ತನ ವ್ಯಕ್ತಿ ಈ ಡ್ರಗ್ಸ್ ದೆ ತೊನ್ನಾಗ ಏತ್ ಒಂಜಿ ಅಮಲಡು ಇಪ್ಪುಂಡ ಆತು ಅಮಲಡು ಇಪ್ಪುಗೆ. ಒಂಜಿ ಪೊನ್ನು ನಿಗ್ಲೆಡ ಬೇಜಾರು ಮಲ್ತೊಂಜಂಡ ಅಂಚನೆ ಒವ್ವೇ ರೀತಿದ ಫೀಲ್ ಮಲ್ತೊಂಜಂಡ ಆಲೆಗ್ ನಿಗ್ಲೆನ ಮಿತ್ತು ಮೋಕೆ ಇಜ್ಜಿ ಪಂದು ಅರ್ಥ ಬಂತುಲೆ. ಏ ಪೊಲ ಒವ್ವೇ ವ್ಯಕ್ತಿನ ಫೀಲ್ ದೊಟ್ಟಿಗೆ ಗೊಬ್ಬೊಡ್ಜಿ ಆ ಪೊರ್ತುಗು ನಿಗ್ಲು ಗೆಂದ್ವಾರು ಆಂಡ ಅಕ್ಲೆನ ನಿಗ್ಲು ಕಲೆವನ್ನ ಮಾತ್ರ ಗ್ಯಾರಂಟಿ. ಒಂಜಿ ರಿಲೇಷನ್ಶಿಪ್ಪುಡು ಸ್ವಾರಿಕೆಂಡ ನಮ್ಮ ತಪ್ಪು ಅಕ್ಲೆನ ಸರಿ ಪಂದು ಅತ್ತು. ನಮ್ಮ ಒಂಜಿ ಈಗೋರ್ದುಲ ಜಾಸ್ತಿ ರಿಲೇಷನ್ಶಿಪ್ಪುಗು ರೆಸ್ಪೆಕ್ಟ್ ಕೊರ್ಪ ಪಂದು ಅರ್ಥ ಬಂದುಲೆ. ನಿಗ್ಲು ಮೋಕೆ ಮಲ್ಪುನಗ್ಲೆಡ ಏರೆಡಾಂಡಲ ಒಂಜಿ ಮನಸ್ತಾಪಡಿ ಇತ್ತರಂಡ ಮೋಕೆ ಮಲ್ಪುನಗ್ಲೆಡ ಇತ್ತೇನೆ ಸ್ವಾರಿ ಕೇಳ್ನೆ ಬಂದುಲೆ. ನಮ್ಮ ಈಗೋರ್ದು ಜಾಸ್ತಿ ಸಂಬಂಧ ಮುಖ್ಯ ಅತ ಬಂದುಲೆ. ಈ ಮೋಕೆ ಪನ್ಪುನವು ಒಂಜಿ ಅದ್ಭುತ ಅಂದು. ಈ ಮೋಕೆ ಪನ್ಪುನವು ಬೋಡು ಆಂಡ ಮೋಕೆಗೆ ಬೋಡಾತು ಜೀವನನು ಹಾಳು ಮಲ್ತೊನೋಡ್ಜಿ. ನಮ್ಮ ಜೀವನಡು ನಮ್ಮ ಪೂರೆಲ್ನ ಬ್ಯಾಲೆನ್ಸ್ ಮಲ್ತೊಂದು ಪೋವೋಡಾಪುನು ಅಂಚನೆ ಬಂದುಲೆ. ನಮ ಮೋಕೆ ಮಲ್ಪುನೆಗೆ ದುಂಬೆ ಒಂಜಿ ಏಜ್ ಅಂಚನೆ ಜಾತಿಗೆ ಪ್ರಾಮುಖ್ಯತೆ ಕೊರ್ಪುಜಿ ಆಂಡ ಇಲ್ಲದಕ್ಲೆಗೆ ಬೋಡಾತು ಮೋಕೆ ಮಲ್ಪುನಾಗ ದುಂಬಿಗೆ ಯೋಚನೆ ಮಲ್ತೊಲ್ನೆ ಅಂಚನೆ ಬಂದುಲೆ. ಇಲ್ಲದಕ್ಲೆನ ಸಪೋರ್ಟ್ ದೆತೊಂದೆ ಮದಿಮೆ ಆಲೆ ಜೀವನಡು ಮೋಕೆ ಬೋಡು ಬಂತುಲೆ. ಮೋಕೆಡೆ ಜೀವನ ಆಯರ ಬಲ್ಲಿ ಪಂದು ಪಂಡೊಂದು ಈ ವಿಡಿಯೋನು ಇಡೆಗಿ ಎಂಡ್ ಮಲ್ತೊಂದುಲೆ. ಈ ವಿಡಿಯೋನು 5 ಜನಕ್ಕೆ ಶೇರ್ ಮನ್ಪುಲೆ ಬಂದುಲೆ. ಅಂಚನೆ ವಿಡಿಯೋನು ಲೈಕ್ ಮನ್ಪುಲೆ. ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತದು ನಮಕ್ ಸಪೋರ್ಟ್ ಮನ್ಪುಲೆ ಬಂದುಲೆ ಸೊಲ್ಮೇಲು.